ಚಿಕ್ಕ ತಾರ್ ಚಿಕ್ಕ ತಾರ್ ಚಿಕ್ಕ ಪೂರ ನಮ್ಮ ಮಗಳಿಗೆ ನಾಚಿಕೆ ಭಯಂಕರ ನಾಚಿಕೆ ಮನ್ಪಿನ. Hello good family, yes good morning ಮಾತಿರಗ್ಲ. ಇದು ಆ್ಯಕ್ಚುಲಿ ಮಾರ್ನಿಂಗ್ ಅತ್ತು ನೈಟ್ ವರಮಹಾಲಕ್ಷ್ಮಿ ಪೂಜೆ ಏನಿ ಅಂಚಾದ ಚಿಕ್ಕಮನಿ ಇಲ್ಲಾಗ ಬೈದ ಮೂರು ಪೂಜೆ ಉಂಡು. ಸಾಮಿಲ್ಲ ಚಿಟ್ಟಿಗೆ ಮುರುಗ್ಲೆ ಸಾಮಿ ಹಾಯ್ ಮಕ್ಕಳೇ ಸಾಮಿ ಸರಿ ಗೈಸ್, ಇಂಥ ವೀಡಿಯೋ ನಾನು ಸ್ಟಾರ್ಟ್ ಮಾಡ್ಕೊಡ್ತು. ನಿಕುಲ್ ನಲ್ಲ ನಮ್ಮ ಚಾನಲ್ಗೆ ಸಬ್ಸ್ಕ್ರೈಬ್ ಆದಷ್ಟು ಪ್ಲೀಸ್ ಸಬ್ಸ್ಕ್ರೈಬ್ ಅಲ್ಲೇ ಅಂಚ ಲೈಕ್ ಶೇರ್ ಕಮೆಂಟ್ ಮಂಪ್ಲೆ ಗೈಸ್. ಸರಿ ನಮ್ಮ ಪಾಯಿಂಟ್ ಇಂಥ ವೀಡಿಯೋ ಸ್ಟಾರ್ಟ್ ಕೊಡ್ಬೇಕಾದ್ರೆ ದಾದಾಪುಂಗೆ ಸಾನ್ವಿ ಸಾನ್ವಿ ಬಿಸಿ ಬಿಸಿ ಏ ಏ ಚಿಕ್ಕಿ ಹಾಯ್ ಮಗ್ಲೇ. ಹಾಯ್ ರಾಜರ್ ಬೈಜರ್ ಗೈಸ್, ರಾಜರ್ ಲೇಟ್ ಆಗಿ ಬಂದಾಗ ಅಂಜಾದ ಯಾನ್ಲ ಸಾನ್ವಿಲ ಬತ್ತ ಟೆಂಪಲ್ ಪೋಯ್ದ ಕಾಳಿಕಾಂಬಗ್ ಕಾಳಿಕಾಂಬ ಟೆಂಪಲ್ ಪೋದು ಬೊಕ ಸೀದಾ ಇಂಚಿ ಬತ್ತ ಅಂಚ ನಿನ್ನ ಮಾಮಿನ ಇಲ್ಲ ಬಿಡ್ದು ಬತ್ತೆ ಆರ್ಲ ಬತ್ತಿತ್ತೇವೆ ಟೆಂಪಲ್ಗೆ. ಚೈತೆ ಅಮ್ಮನ ನನ್ನ ಬರೋಡಾತೆ ಅಮ್ಮ ಚಿಕ್ಕಮ್ಮನ ಒಬ್ಬರು ನನ್ನ ಬರೋಡಾತೆ ಒಂದು ಏರ್ನಲ್ಲಿ ಬಂಡ ಸಂಜೆ ಆಂಟಿನ ಎನ್ನ ಬಂಡ ಸಾನ್ವಿಗೆ ಪಲ್ಲ ಇಂಜೆಕ್ಷನ್ ಕೊರ್ಪಿಡ್ತಲೇ ಸಾನ್ವಿನ ದೊಡ್ಡ ಆರ್ನ ಎಲ್ಲೊಂದು ಸೊ ಅಡೆಗೆ ಬೈದ ಸಾನ್ವಿಗೆ ಬಾಬಾ ಸಾನ್ವಿಗೆ ತುಲೆ ಚಿಕ್ಕಿನ ಬ್ಯಾಗ್ ತೆಗೆದಾನೆ. ಸಾನ್ವಿ ಬ್ಯಾಗ್ ಬೋಡೆ ಬ್ಯಾಗ್ ಬೋಡೆ ಬ್ಯಾಗ್ ಬಲ್ಲೆ ಬ್ಯಾಗ್ ಬೋಡಿ ಬಲ್ಲೆ ಬೋಡು ಬೋಡು ಬ್ಯಾಗ್ ಬೋಡಪ್ಪ. ಓ ಇರ್ಲ ಪಾಪರೆ ಶಾಲೆ ಪ್ರಜ್ಞಾ ಅಲ್ಲಿ ಬ್ಯಾಗ್ ಮಾಡ್ಗ್ಯಾರ ಹೆಂಚ ಎಂತಕ ಎಂಗಲ ಚಿಕ್ಕಿ ಚಿಕ್ಕಿ ಪಾಡ್ಲೆ ಸಾನ್ವಿಗೆ ಬ್ಯಾಗ್ ಪಾಡ್ಲೆ. ಓ ಒಂದುಂಡಿ ಬಾಬಾ. ಗೈಸ್ ಮೇರನ್ನ ಚಿಕ್ಕಮ್ಮ ಲಾಸ್ಟ್ ಚಿಕ್ಕಮ್ಮ ಹೆಂಗಲ್ಲ ಅದೇ ಮೇರೆಲ್ಲ ಪೂಜೆ. ಸೊ ಮಸ್ತ್ ವರ್ಷ ಈ ಪೂಜೆ ಸ್ಟಾರ್ಟ್ ಬಂದಿದೆ. ಏತ್ ವರ್ಷ ಆಯ್ತು ನಮ್ಗೆ? 15 ವರ್ಷ ಆಯ್ತು. ಸೊ ಇತ್ತನಟೆಲ್ಲ ಕಂಟಿನ್ಯೂ ಒಂದು ನಲ್ಲ ಕಂಟಿನ್ಯೂ ಆಪುಂಡು ಅದೇ ತಿಲೆ ಮೇರಾರ್ ನಮ್ಮ ಹಾಯ್ ಮನ್ಪ್ಲಿ. ನಮಸ್ಕಾರ. ಎಸ್ ನಮಸ್ಕಾರ. Babandi, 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 babandi. Oh, oh, oh. ಸಾನ್ವಿ ಇವು ನಿಕ್ಲಿಂತು ಒಂಜೇ ಲೆಕ್ಕ ತೋಜಿ ಹೊಡೆದಿತ್ತೆ. ಭಾರಿ ಶೋಕ, ಭಾರಿ ಶೋಕದ ಕಾರ್ಯಕ್ರಮ ಅಲ್ಲೇ. ನಮ್ಮ ಕುಲ್ದಿರಲಿ ಎಂಗಳ ದೊಡ್ಡ ಲೂಸಿ ದೊಡ್ಡ ಚಾಯ್ ಮನ್ಪ್ಲೆ ಹಾಯ್ ಮನ್ಪ್ಲೆ. ಚಿಕ್ಕ ಚಿಕ್ಕ ತಾರ್ಜಿಕ ಪೂರ ವಿನ್ನಿಂಗ್ ಅಂದೆ ಪ್ರಜ್ಞಾ ಪುಟ್ಟಿ ಪುಟ್ಟಿ ಅತ್ತ ಒಂಜೊಂಜಿ ಚಿಕ್ಕನಕುಲು ಒಂಜೊಂಜಿ ಬುದಾರ್ ದೀತಿರಲ್ಲಿ ಒಂಜೊಂಜಿ ಬುದಾರ್ ಅಂಚ ದಾನೆ ಲೇಟ್ ಆಂಡಿಗೆ ದಾನೆ ಅವ್ರು ಪೂಜೆ ಇರ್ತಾರೆ ರಾಮ ಮಂದಿರ ಪೂಜೆ ಇರ್ತದೆ ಅಂಚ ದೇವರ ಸನ್ನಿಧಾನಕ್ಕೆ ಹೋದು ಕೈ ಮುಗಿದೆಗಳು ಬತ್ತ ಅಂಚ ಬಂದಾಗ ಹೆಂಗೆ ಚೂರು ಕೊಡ್ತಾರೆ ಬೇಜಾರ್ ಮಾಡ್ಕೊಡ್ತಿ ಬೇಜಾರ್ ದಾಲ ಮಾಡ್ಕೊಡ್ಚಿ ಮಯೂರವರ್ಮ ಮಗ ಮಗಲ್ ಮಗಲ್ ಏನ್ ಮಾಡ್ಬಿಟ್ಟಾರ ಮಗಲ್ ಮೇಘನಾ ಮೇಘನಾ ಅಂದು ಅಲ್ಲೇ ನಾಚಿಕೆ ಬಾರಿ ನಮ್ಮ ಮಗಳಿಗೆ ನಾಚಿಕೆ ಭಯಂಕರ ನಾಚಿಕೆ ಮನ್ಪಿನ ಈರ್ನ ಪಕ್ಕ ಯಾರಿಗೆ ನಾಚಿಕೆ ಆಪುಂಡು ಮಂಜು ಲವ್ ಬರ್ಡ್ಸ್ ಅರೆ ಪದನೆ ಇಜ್ಜಿ ಅದೇ ಅದೇ ಆರು ಫುಲ್ಲು ಕಾಜಿ ಒಂಜಿ ದೀಪಿನ ಹೈಟ್ ಬಿಸಿ ಇಲ್ಲೇರು ಅವು ಕಣ್ಣನಡ ದೀಪ ಅವಡಿ ಮಲ್ಲಾಂಟಿ ನಂದು ರೇ ಅವಡ ಅಂದು ಓ ರಪ್ಪ ಓ ಒಟ್ಟು ಪದ್ಯಗೆ ಅಜ್ಜಿ ಬತ್ತಂಬೋಣ್ ಇದು ನನ್ ಪದ್ಯ ಅಂಡಲ್ ಇತ್ತದು ಅದೇ ಅಂದು ನಮಸ್ಕಾರ ಇಂಚ ನಮಸ್ಕಾರ ನಮಸ್ಕಾರ. ಓ ಬೊಲ್ಪು ಶೋಕ್ತಾರಂಡೆ. ಓ ದೂರ ಬೈದೀನಿ ಸಣ್ಣ ಬಾಬಾ ದೂರ ಬೈದೀನಿ ಬಲ್ಲೆ ತಿರ್ಗಿ ಆ ಲೈಟ್ ಪೂರ ತೂಪಿನಿಟ್ಟುಲ್ಲೊಲಿ ಮಿತ್ತ ಲೈಟ್ ತೋಜುಂಡತಾ ಮಾಮ ಅಮ್ಮ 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 ಅಲ್ಲೇ వీడి వీడియో ಜಿ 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 ಎಂಗಲ ಜ್ಯೋತಿ ಚಿಕ್ಕಿ ತುಲೆ ಜ್ಯೋತಿ ಚಿಕ್ಕಿ ಹೊರತೆ ಕುತೊಂದಿರು ಸೈಲೆಂಟ್ ಆರ್ ತಾತನ ಸೈಲೆಂಟ್ ಹಿಡ್ಕುತೊಂದಿರು ಸೈಲೆಂಟ್ ಆತೇರ ತಾನೆ. ಪಲ್ಲೆ ದಾಸಿಕ ಮೇರೆ ಅಂಗನವಾಡಿ ಟೀಚರ್ ಬಾರಿ ಅಂಡ ಟೀಚರ್ ಮೇರೆ ಪಾಠ ಲಾತ್ ಲೈಕ್ ಮಾಡ್ತಾರೆ ಜನಕುಲು ಜೋಕ್ಲೆಂಡಿ ಕಡಪುರುದಿಲ್ಲ ಜಾಸ್ತಿ ಜಾಸ್ತಿ ಅಂತೆ ಅಂಚಾದಾರೆ ಪಾಠ ಬಂದು ಅಂಗನವಾಡಿ ಕುಲ್ಲರೆ ಅಂಚಾದ ಓ ದೇವರಂತೆ ಜೊತೆಲಿ ಅಂತ ಅಂದ ಜೋಕ್ಲೆನ್ ಗೊಬ್ಬ ಪಿರ ಬರುವಾರಿ ರೊಂಜಿನೊಟ್ಟಿ ನೇರ ಮಂಜುಳಾ ದೇವಡಿಗೆ ಅಂದೆ ನನ್ನ ವೈಫ್ ನೇರ ಆಶಾ ವರ್ಕರ್ ಆಶಾ ಕಾರ್ಯಕರ್ತೆ ಬಾರಿ ಬಾರಿ ಕೊರೋನಾ ಟೈಮ್ ಬಾರಿ ಬೇಲೆ ಮಲ್ದಿರ್ಬೇಕು ಅಂಚ ರಾಜ್ಯ ಪ್ರಶಸ್ತಿ ಕೊಡ್ತೋಡು ಅಲ್ಲ ಅರ್ಲ ತೆಲಿ ಬಂದಿಲ್ಲ ಶಾನು ಬುತ್ತ ಶಾನು ಬರಲೇ ಶಾನು ಅಮ್ಮ ಅಮ್ಕೊತ್ತುಜೇರಿ ಏ ಬಾಬಾ ಅಮ್ಮ ತಪ್ಪಕೊಕ್ಕ ಅವೇ ಶಾನು ಅಮ್ಮ ತಪ್ಪಕೊಕ್ಕ ಅವೇ ಅವೇ ಅಮ್ಮ ತಪ್ಪಕೊಕ್ಕ ಬಾ ಬಂದು ಗಾಯಸ್ನ ಕಲೆ ಹಾಯ್ ಮಲ್ಪುಲೆಗೆ ಹಾಯ್ ಹಾಯ್ ಎಂಚಾರು ಬಾಬಾ ಹಾಯ್ ಮಕ್ಕಳೇ ಬಾಬುಷಿ ಹಾಯ್ ಮಕ್ಕಳು ಬಲ್ಲೆ ಬಾಬಾ ಹಾಯ್ ತಮ್ಮಿ ಹಾಯ್ ಮಕ್ಕಳು ಹಾಯ್ ಸಾನ್ವಿನ ಚಿಕ್ಕಿ ತುಲೆ ಚಿಕ್ಕಿ ತಿಂಗಳ ಚಿಕ್ಕಿ ಅತ್ತೆ ಸಾನ್ವಿ ಸಾನ್ವಿ ಮಾಮನ ಬಿರೋಡ್ ಮಾಮ ಕೂಕು ಮಕ್ಕಳು ಮಾಮ ಕೂಕು ಕೂಕು ಹೋಗ್ಲಲ್ಲ ಗೈಸ್ ಪೂಜೆ ಪುರ ಆಂಡ್ ಒಣಸ್ಲ ಆಂಡ್ ನನ್ನ ಇಲ್ಲಾಗ ಬಿದಾಡ್ನು ಇಂಥ ವ್ಲಾಗ್ ಇಡೀಗೆ ಎಂಡ್ ಮನ್ಪು ಗೈಸ್. ಇಂಥ ವಿಡಿಯೋ ಇಷ್ಟ ಆದಿತ್ತು ನನಗೆ ಪ್ಲೀಸ್ ಲೈಕ್ ಶೇರ್ ಸಬ್ಸ್ಕ್ರೈಬ್ ಮನ್ಪ್ಲೆ ಆಚೆ ಕಮೆಂಟ್ ಮನ್ಪ್ಲೆ. ನೆಕ್ಸ್ಟ್ ವ್ಲಾಗ್ ದಿಕ್ಕಗ ಹತ್ತನಿಟ ಸ್ಟೇ ಟ್ಯೂನ್ ಟಾಟಾ ಬಾಯ್. ಈತ ನಮ್ಮ ಲಕ್ಕಿ ಕಮೆಂಟ್ ಆತ್ಮೀಯ ಶೆಟ್ಟಿ ಮೇರ್ಪಾಡ್ದಿರು ಸಚ್ ಅ ವಂಡರ್ಫುಲ್ ಫ್ಯಾಮಿಲಿ ಬಂದೆ. So thank you so much.